ತಾಸೆಯೊಂದಿಗೆ ವಾದ್ಯಗಳೊಂದಿಗೆ ಅತ್ಯಂತ ಸುಂದರವಾಗಿರುವಂತಹ ವೇಷಭೂಷಣಗಳೊಂದಿಗೆ ಪಿಲಿಗೊಬ್ಬು 2ರ ವೇದಿಕೆಗೆ ಸಾಗಿ ಬರುವುದಕ್ಕೆ ಸಜ್ಜಾಗಿದೆ. ನಮ್ಮೆಲ್ಲರ ಜೋರಾದ ಪ್ರೀತಿಯ ಪ್ರೋತ್ಸಾಹದ ಕೈಚಪಾಳೆ ಪಿಲಿಗೊಬ್ಬು ಸೀಸನ್ 2 ಪುತ್ತೂರು ಬರ್ಲೇ ಚಪ್ಪಾಳೆಯೊಂದಿಗೆ ವೆಲ್ಕಮ್ ಮಾಡೋಣ ಕೊಂಪಳದ ತಂಡವನ್ನ. SKB Tigers Kumpala. Yes.
ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಸ್ವಾಮಿ ಕೊರಗಜ್ಜನ ಆಶೀರ್ವಾದ ಪುದರನ್ನು ಪತ್ತೊಂದು ಈ ವೇದಿಕೆಗೆ ಜೈದರು ನಿಖಲ ಬಾರಿ ಪೊರ್ಲುದ ನಲಿಕೆದ ಬಗ್ಗೆ ತೀರ್ಪುಗಾರರ ದಾದ ಪಂಪೇರು ಬಂದು ಕೇಂದ್ರಂಚಿನ ಸಮಯ ಅಂಚಾದೆ ಸುರುಕಾದು ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ಟಿ. ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಕೊರಗಜ್ಜನ ಸುಗಿತು ಸ್ವಾಮಿ ಕೊರಗಜ್ಜ ಭಕ್ತ ವೃಂದ ಕುಂಪಲ. ಸ್ವಾಮಿ ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಸ್ವಾಮಿ ಕೊರಗಜ್ಜ ಭಕ್ತ ವೃಂದ ಕುಂಪಲ ಪ್ರವೇಶ ಎಂಚ ಆತನಂದು ಪ್ರೇಕ್ಷಕರಿತ್ತ ತಾಟಿ ಬೊಟ್ಟದು ಬಾ ನೋಡಿ ಎಂಚ ಆತನಿದೆ ಎಂಟ್ರಿ ಯಾಕೆಲ್ಲ ಅಂದು ಲಟ್ಟೆ ಲಟ್ಟೆ ತುಂಬರೆ ಯೂನಿಫಾರ್ಮ್ ಪಾಡ್ದಿನಂಚಿನ ಜವಣೇರಿ ಐತ ಒಟ್ಟಿಗೆ ಕೊಂಬು ಹೊರ ಕೊಂಬುರ್ಪುಲೆ ಎಣ್ಣವರ ಹೊರ ಕೊಂಬುರ್ಪುಲೆ ದಯಪಂಡ ಒಂದು ಪುತ್ತೂರದ ಕಂಬಳಾಪಿನ ಜಾಗೆ ಬರಿಟೆ ಕಂಬಳದ ಕರೆ ಉಂಡು ಪುತ್ತೂರದ ಕಂಬಳನ್ನ ನೆನಪು ಮಲ್ತೊಂದು ಲಿಂಬೆಪುಳಿನ ಬಾಯಿಡಿದಿ ಒಂದು ಮಾತೆರ್ಲ ಮಾಲೆ ಪಾಡೊಂದು ಬೀಲ ಇತ್ತಿನ ಪಿಲಿಕುಲು ಪ್ರವೇಶ ಮಲ್ತಿನನೆ ಇಡೀ ಸಭಾಂಗಣಡೆ ಒಂಜಿ ರೋಮಾಂಚನದ ಅನುಭವವನ್ನು ಕೊಡ್ತಿನಂಚಿನ ತಂಡ ಅಪ್ಪೆ ಪಿಲಿ ಅಣ್ಣ ಒಂತೆ ಉಂತುಲೆ ಅಪ್ಪೆ ಪಿಲಿತ ಬಣ್ಣ ತುಲೆ ಒಂದು ಮುಖವಾಡ ಪಾಡ್ದಿನ್ಲತ್ತೆ ಡ್ರೆಸ್ ಪಾಡ್ದಿನ್ಲತ್ತೆ ಒಂದು ಬಣ್ಣನೆ ಅಂಡ ಬಣ್ಣದ ಒಟ್ಟಿಗೆ ಪರ್ತಿನ ಬಳಕೆ ಮಲ್ದಿನ ಅವು ಒಂಜಿ ಚಾತುರ್ಪುಲ ಅಂದೆ ಪ್ರವೇಶ ಆನಗನೆ ಮಂಡೆ ಪಾಡೊಂದು ಮಂಡೆ ದೀದು ಬನ್ನಗನೆ ಆ ಮಂಡ್ಯದ ಬಣ್ಣ ಬೊಕ್ಕ ಆ ಮೈತ ಪರ್ತಿ ಸಮೇತ ಇತ್ತಿನ ಬಣ್ಣದ ಆ ಕಾಂಬಿನೇಷನ್ ಬಗ್ಗೆ ಬೊಕ್ಕ ಗಿರೀಶರ್ ಪನುವೇರ್ ದಯಪಂಡ ಬಣ್ಣಗಾರಿಕೆದ ಬಗ್ಗೆ ಒಂಜಿ 20 ವರ್ಷದ ಒಂಜಿ ಎಡ್ಡೆ ಅನುಭವ ಉಪ್ಪುನಾರು ದುಬೈಡ್ದು ಈ ಕಾರ್ಯಕ್ರಮಕ್ಕೆ ಬೈದಿನಾರು ಆ ರೈತ ಬಗ್ಗೆ ಪನ್ಪೇರು ಮಂಡ ಪಿಲಿತ ಅಪ್ಪೆ ಪಿಲಿತ ಕಾರ್ ತುಲೆ ಪಾದ ಒಂಜಿ ಪಿಲಿತ ಪಾದಗೆ ಏತಿ ಗಮನ ಕೊಡ್ತಿರ್ತುಲೆ ಅವು ವೇದಿಕೆ ಡುಪ್ಪುನಾಗ ಆ ಪಿಲಿತ ಪಾದದ ಆ ಪೊರ್ಲು ನಂಗೆ ತೋಜುಂಡು ಪ್ರವೇಶಾನಗನೆ ಕಿನ್ನಿ ಪಿಲಿ ಬೊಕ್ಕ ಅಪ್ಪೆ ಪಿಲಿತ ಒಂಜಿ ಬಾಂಧವ್ಯ ತೋಜೊಂದೇ ಬತ್ತಂಡೆ ಧರಣಿ ಮಂಡಲ ಮಲ್ಪುನಾಗ ಆಕೆಲ್ನ ಕಾಂಬಿನೇಷನ್ ದ ಮೂಜಿ ಪ್ಲಸ್ ರಡ್ ಆಮೇಟ್ ಬೆತೆ ಬೇತ ನಮ್ನೆಡು ಒರಿಯನ ಮಿತ್ತು ರಡ್ಡು ಜಂತ ಬೆರಿಟ್ ಕಾರ್ದಿದು ಆ ಉಂತಿ ದಿನ ಕಾಂಬಿನೇಷನ್ಲ ಬಾರಿ ಪೊರ್ಲಾತಂಡು ಬೊಕ್ಕ ಈ ಪಂತ ನಡಪನು ಕೇವಲ ತೀರ್ಪುಗಾರನ ಕೆಳಗೆ ಮಾತ್ರ ಇಂಚಿ ಮಾತ್ರ 4 ದಿಕ್ಕಡ್ಲ ಪ್ರೇಕ್ಷಕರುಳ್ಳೇರು ಅವೇನು ಗಮನಕ್ಕೆ ದೀದು 4 ದಿಕ್ಕಲ್ನ ಉಪಯೋಗ ಮಲ್ತದೆ ಬಾರಿ ಪೊರ್ಲುಡು ಮಂಡಲಾಕಾರದ ರಚನೆಲು ಈ ತಂಡಡಿತ್ತಲು ಐತ ಮಾತ ಬೀಲ ಇತ್ತಿನ ಪಿಲಿಕುಲೆ ಬಜಿ ಬೀಲ ಮಾತ್ರ ಬೀಲಡ್ ಗೊಂಡೆಲ ಉಂಡು ಕೈಕ್ ನವಿಲುಗರಿ ಅಂಚೆನೆ ಲಿಂಬೆ ಪುಳಿ ಕಟ್ಟೊಂದು ಸಾಂಪ್ರದಾಯಿಕ ಶೈಲಿಡು ಬೈದರೆ ಪೊರ್ಲುದ ಕಾಂಬಿನೇಷನ್ ಅಂಚೆನೆ ತಾಸೆದ ಕೆಲ್ನ ಕಾಂಬಿನೇಷನ್ ಬಾರಿ ಪೊರ್ಲುದ ಈ ಪಿಲಿವೇಷಡ್ ದಾಸಕೀರ್ತನೆಲ್ಲ ಉಪ್ಪುಂಡು ಚಲನಚಿತ್ರ ಗೀತೆ ಎಲ್ಲ ಉಪ್ಪುಂಡು ಚಲನಚಿತ್ರ ಗೀತೆಯನ್ನು ಉಪಯೋಗ ಮಲ್ಪುನ ಅಪರಾಧದ ಅಲತ್ ಪೊರ್ಲೆ ಬಾನಿಗೊಂದು ಎಲ್ಲೆ ಎಲ್ಲಿದೆ ಏತು ಪೊರ್ಲುಡು ಉರ್ತೇರು ಅಣ್ಣ ವರ ಉರ್ಪುಲೆ ಸಭೆ ತಕ್ಕಲಿಕ್ಕನೊಟ್ಟಿಗೆ ಸೇರುವೆರ ಒಂಜಿ ಚರಣ ದಯಪಂಡ ಎಕಡೆ ನಿಕುಲು ಕುಡೋರ ಅವೇ ಒಂಜಿ ಪದ ನಿಕುಲು ಕುಡೋರ ಉರಿಪೋಡಿಗೆ ಪ್ರೇಕ್ಷಕರಕ್ಕೆಲ್ಲ ತಾಟಿಲ ಒಟ್ಟು ಸೇರಾಡು ಈ ತಾಸದ ಪೆಟ್ಟು ಕೇನಿ ಸಾತಿಗೆ ಅವು ತನ್ನಾತಿಗೆ ನಲ್ತು ಪೋಪಿಂದಿಲ್ಲ ಕುಲೊಂದಿತ್ತಿನ ಕುಲು 20 ನಿಮಿಷ ನಲಿತದ ಬಚ್ಚದ ಕುಲ್ದಿನ ಪಿಲಿಕುಲು ಲಕ್ಕದ ನಲ್ಪೋಡ ಅಂಡ ಆ ತಾಸದ ಪವರ್ ಎಂಚಿನ ಅಂದು ಗೊತ್ತಾಂಡು ಅವು ದಲ ಪೂರ್ವ ನಿರ್ಧಾರಿತವಾದ ನಿಕುಲ್ ನಲ್ಪೋಡು ಒಂದು ದಲ ಪಂಡದ ಮ್ಯಾಚ್ ಫಿಕ್ಸಿಂಗ್ ದಲತ್ ತಾಸದ ಪೆಟ್ಟು ಕೇನಿ ಸಾತಿಗೆ
ನಲ್ಪೊಡು ಪನ್ಪಿನ ಉಮೇದ್ ಪುಟ್ಟುಳುಂದಾಂಡ ತಾಸೆದಕುಲು ಪಾಸಂದು ಲೆಕ್ಕ. ಆ ಕಿನ್ನಿ ಪಿಲಿ ಅಪ್ಪೆನ ದೆಕ್ಕರುಲೈ ನೂರು ನಂಚಿನ ಒಂಜಿ ದೃಶ್ಯ ನಮ್ಮ ತೂಯ ನಮ್ಮ ತುರುಟು ಒಂದು ಪಿಲಿ ಪರ್ಬ ಯೂಟ್ಯೂಬ್ ಲೈವ್ ಪೋನಾಗ ಕಮೆಂಟ್ಲ ಬರೋದುಂಡು ತುಳುಟು ಪಾತಿರ್ಲಿ ಒಂದು ಪೂರ ತುಳುತ ಕೆಲವು ಶಬ್ದಲಿಡು ದೆಕ್ಕರುಲೈ ಪೂಪಿನಿ ಇಂದು ಅವು ಪಿಲಿ ವೇಷಡ್ ನಂಗೆ ಸಮಾ ತೋಜುಂಡು ಅಪ್ಪೆ ಪಿಲಿ ಬೊಕ್ಕ ಕಿನ್ನಿ ಪಿಲಿತ ಆ ಕುಣಿಕೆಡವು ಬಾರಿ ಪುರುಳು ಇತ್ತಂಡು ಐದು ಬೊಕ್ಕ ಕಪ್ಪು ಪಿಲಿ ಉಂಡು. ಸಾಮಾನ್ಯವಾದಿ ಕಪ್ಪು ಪಿಲಿ ಗುಂಪಿನಿಂದ ಹೊರಗೆ ಎಂದು ಒರಿದಿನ ಪಿಲಿಕ್ಲೆಗ್ ವೈರಿ ಬಂಡದು ಹೊರ ಅಮ್ಮೆ ಪಿಲಿ ಹೊರ ಗುರ್ರ ಅಂದ್ ಪಂಡಲ ಬೊಕ್ಕ ಅಪ್ಪೆ ಪಿಲಿ ಸಮಾಧಾನ ಮಲ್ತದು ಅವೇನು ಸೌಹಾರ್ದಯುತವಾದ ತೀಮದ ಒಟ್ಟಿಗೆ ಸೇರಾ ಒಂಜಿ ಸೌಹಾರ್ದತೆತ ಪೊರ್ಲುನು ಈ ತಂಡ ತೋಜಾಯಿರು. ಕಾಯಿನ್ ಬಾರಿ ಪೊರ್ಲುಡು ಬಾರಿ ಫಾಸ್ಟ್ ಎಂಚ ಗೊತ್ತಾಯಿಜಿ ಆತ್ ಬೇಗ ದೆತ್ತೇರಿ ಏರಣ್ಣ ನಾವು ಕಾಯಿನ್ ದೆತ್ತೀನಿ ಎಂಚ ದೆತ್ತೇರೆಂದು ಗೊತ್ತಾಯಿಜಿ ಆ ದೈದರಂದತ್ತೆ ಬಾರಿ ಫಾಸ್ಟ್ ಆತ ಒಂಜಿ ತಾಟಿ ಬೊಟ್ಲೆ ಸಮಯ ಪರಿಪಾಲನೆ ಇರುವ ನಿಮಿಷ ಪಂಡ ಇರುವ ನಿಮಿಷ ಅವು ಸೌಂಡ್ ಆನಾಗ ತಾಸೆದಕ್ಕೆಲ್ಲ ಕಾಂಬಿನೇಷನ್ ಉಂಡಾಯ್ತು. ಸಮಯ ಪರಿಪಾಲನೆಗೆ ತಾಸೆದಕ್ಕೆಲ್ಲ ಕೊಡುಗೆಲ್ಲ ಉಂಡು ಐತ ಒಟ್ಟಿಗೆ ಪಿಲಿ ಮಂಡೆ ಕೊಡ್ದು ನಲ್ಪುನಾಗ ಪಿರೌದು ಪ್ರೋತ್ಸಾಹಕೇರಿ ವಿಸಿಲ್ ಪಾಡುವರತ ನಿಕೆಲ್ನ ಕೊಡುಗೆಲ್ಲ ಆ ತಂಡಗುಂಡು ಪೊರ್ಲಾತಂಡ ಗಿರೀಶ್ ಬಾರಿ ಪೊರ್ಲುದ ಒಂಜಿ ತೀರ್ಪುಗಾರಿಕೆ ಒಂಜಿ ಜೋರ್ದ ತಾಟಿ ಎಂಗ್ಲ ತೀರ್ಪುಗಾರರೆಗ್ಲ ಬರೋಡು ದಾಯಗೆಂದು ಪನ್ನಗ ಪಿಲಿತ ಈ ಒಂಜಿ ಪೊರ್ಲುದ ಕಲೆನ ಖಾಲಿ ನಲಿಕೆನು ಮಾತ್ರ ತೂವಂದೆ ಐತ ಪಿರೋಡು ದಾದ ಅರ್ಥ ಉಂಡು ಐಕೆ ದಾದ ಮಹತ್ವ ಉಂಡು ಪನ್ಪು ನಾವು ತೀರ್ಪುಗಾರಿಕೆ ಗೊತ್ತಾಪ್ ನಂಚ ಅದು ಬಾರಿ ತೂಕುದು ನಿಖಿಲ್ನ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ತೀರ್ಪುಗಾರಿಕೆ ಕೊಡ್ತಿರುತ್ತೆ. ನಮ್ಮೊಟ್ಟಿಗೆ ದುಬೈಡ್ದ ಗಿರೀಶ್ ನಾರಾಯಣ್ ನಮ್ಮೊಟ್ಟಿಗೆ ಅರ್ನ ತೀರ್ಪುನಿಕೇನಿಗ 𝐻𝐵 ಟೈಗರ್ಸ್ ಕುಂಪಲ ಬಾರಿ ಪೊರ್ಲುದ ನಿಖಲ್ನ ಚಾತುರ್ಬು ನೆತ್ ಮುಖ್ಯವಾದ ಪನೋಡು ಪಂದಾಂಡ ಅಪ್ಪೆ ಪಿಲಿನ ರಂಗ್ ಪ್ರತಿ ತಂಡದ ಪ್ರತಿ ಒಂಜಿ ಪಿಲಿತ ರಂಗ್ ಹಿಡ್ದ್ಲ ಈ ರಂಗ್ ಯಾನ ಬಾರಿ ಪೊರ್ಲುದ ರಂಗ್ ದಯಪಂಡ ನೆತ್ತ ಪಿರೋಡು ಪುನ ರಂಗದ ಗುರಿಕಾರ ಏರೆಂದು ಪನೋಡು ದಯಪಂಡ ರಂಗ್ ಎಂಚಂದು ಪನ್ನಗ ಯಜ್ಞೇಶ್ ರಂಗಗಳ ಅಂಚನೆ ಮಾಲೆಗಳ ಬಾರಿ ಎಡ್ಡೆ ಕಾಂಬಿನೇಷನ್ ಉಂಡು ರಂಗದ ಪಿರೌದ ಬಂಗ ನೆಟ್ಟು ಗೊತ್ತಾಪುಂಡು ದಯಪಂಡ ಆತ್ ಪೊರ್ಲು ಆತ್ ಪರ್ಫೆಕ್ಟ್ ರಂಗ್ ಅಪ್ಪೆ ಪಿಲಿ ಬೊಕ್ಕ ಮರಿ ಪಿಲಿತ ಕಾಂಬಿನೇಷನ್ ಬಾರಿ ಪೊರ್ಲುಡು ಬೈದನ್ ದಯಪಂಡ ಆತ್ ಜವಾಬ್ದಾರಿನ ದಿತ್ತೊಂದು ಅಪ್ಪೆ ಪಿಲಿ ಮಾತ ಪಿಲಿನ್ಲ ಹೊಂದಾಣಿಕೆ ಮಲ್ತೊಂದು ಪೋತುಂಡು ಮುಲ್ಪ ಒಂಜಿ ವಿಶೇಷವಾದ ನಮ್ಮ ಗಮನ ಹರಿಸೋಡು ಅಂಚನೆ ತಂಡ ಬಾರಿ ಪೊರ್ಲುದ ಒಂಜಿ ಪ್ರೆಸೆಂಟೇಷನ್ ಮುಲ್ಪ ಕೊಡ್ತುಂಡು. ಸೊ ನಿಕ್ಲೆಗ್ ಬೆಸ್ಟ್ ಆಫ್ ಲಕ್ ಪನ್ನೊಂದು ರಡ್ಡು ಪಾತೆ ನಮಗೆ ಸ್ವಾಮಿ ಕೊರಗಜ್ಜ ಭಕ್ತವೃಂದ ಟೈಗರ್ಸ್ ಕುಂಪಲಗುರ ಜೋರ್ದ ತಾಟಿ ಬರಡೆ ಪುತ್ತೂರ್ದ ಪಿಲಿಗೊಬ್ಬು ರಟನೆಗಿದ ವೇದಿಕೆಡೆ ಪ್ರದರ್ಶನ ಕೊರ್ನಂಚಿನ ತಂಡಗೆ ಎಂಕಲ್ನ ಸೊಲ್ಮೆ ಸಂದಾಯಿತ ಮಲ್ಪೆರೆ ಬೆನ್ನೆರ ವೇದಿಕೆಗೆ ಬರೊಂದುಲ್ಲೇರು ಐಡು ತುಂಬು ನಿಖಿಲ್ನ ತಾಟಿ ಬಾರಿ ಕಮ್ಮಿಕೆ ಎಂದು ಬರೊಂದುಂಡು ತಾಟಿ ಜೋರುಡು ಬರೋಡೆ ನಿಖಿಲ್ನ ತಾಟಿಗೋಸ್ಕರ ಅಂದ್ರೆ ಈ ಕಲೆಯನ್ನು ಪತ್ತೊಂದು ಈತು ಜನ ಒಟ್ಟು ಸೇರಿದ ಈ ವೇದಿಕೆಗೆ ಬರ್ಕೊಂಡು ಒಂದು ಪುತ್ತೂರ್ದ ಪಿಲಿಗೊಬ್ಬು ರಡ್ಡನೆ ಏಕೆ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಮೊಕಲು ಸಾಜರಾಯ್ ಬಳಜಬೇರ್ನ ಮಾರ್ಗದರ್ಶನ ನಡಪವನಂಚಿನ ಬಾರಿ ಅತ್ಯುತ್ತಮವಾಯಿನಂಚಿನ ಅಚ್ಚುಕಟ್ಟಾಯಿನಂಚಿನ ಒಂಜಿ ವೇದಿಕೆ ಈ ವೇದಿಕೆಗೆ ನಮ್ಮ ಬಿನ್ನರಿನ ಎದುಕನೊಂದುಲ್ಲ ನಮ್ಮ ಕುಡ್ಲಡ್ ಪಿಲಿ ನಲಿಕೆದ ಮೂಲಕ ಕರಿನ ವರ್ಷ ನಮ್ಮ ದೇಶದ ಕ್ರಿಕೆಟ್ ಟೀಮ್ ಬಾರಿ ಮಲ್ಲ ಪೊಗಾರ್ತೇನೆ ಪಡೆಯನಂಚಿನ ಹರ್ಭಜನ್ ಸಿಂಗ್ ಸಮೇತ ಕುಡ್ಲಗಿಲೆ ಪಾಯನಂಚಿನ ನಮ್ಮ ಮಿಥುನ್ ರೈ ನಮ್ಮ ಕಾರ್ಯಕ್ರಮಕ್ಕೆ ಬಂದಿದ್ದೀರ ಅವರಿಗೆ ಮಾತ ನಮ್ಮ ಪುತ್ತೂರು ಒಂದು ಜೋರಾಯಿನ ಚಪ್ಪಾಳೆದೊಟ್ಟಿಗೆ ಸ್ವಾಗತ ಮಾಡ್ತಾ ನೋಡು ಅವರಿಗೆ ಪುತ್ತೂರು ಮಲ್ಲಿಂಗೇಶ್ವರ ದೇವರ ಆಶೀರ್ವಾದ ಸದಾಕಾಲ ಈ ಪಡೆದ ಪಂಡ ಕುಡ್ಲಡ್ ಪಿಲಿ ನಲಿಕೆಯ ತೋಚಾಯಿನಂಚಿನ ಒಂದು ವ್ಯಕ್ತಿತ್ವ ಬಹುಶಃ ಇನಿ ಪಿಲಿ ನಲಿಕೆ ಪಂಪಿನಂಚಿನ ಒಂಜಿ ಪ್ರತಿಷ್ಠಾನ ಉಂಡು ಮಂದದು ಕರಿನ ಒಂಬ ವರ್ಷದಿಂಚಿ ಕುಡ್ಲಡುಪ್ಪುನಂಚಿನ ಒಂಜಿ ಅನನ್ಯ ಕಲೆನು ಐಕೊಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಂದದು ಅವು ಖಾಲಿ ಕುಡ್ಲಗ್ ಮಾತ್ರ ಸೀಮಿತ ಆದ ಉಪ್ಪರಬಲ್ಲಿ ರಾಷ್ಟ್ರ ಮಟ್ಟದ ಅಂತಾರಾಷ್ಟ್ರೀಯ ಮಟ್ಟದ ಮೆನ್ಕೊಡು ಆ ಪಿಲಿ ನಲಿಕೆಡೆ ಭಾಗವಹಿಸುವಂಚಿನ ಪ್ರತಿಸ್ಪರ್ಧಿಲ ಅದು ಪಡ ಅಕಲ್ನ ತಂಡದ ಕುಲ ಅದು ಪಡ ಅಕ್ಲೆ ಒಂಜಿ ಸುರಕ್ಷತೆಯನ್ನು ಒದಗಿಸಾವುದು ಕೊರಡು ನೆಕ್ಕ ಮಾನಾದಿಗೆನು ಕೊರಡು ಪಂಪನಂಚಿನ ನಿಂತೆಡು ಒಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಂದದು ಇಂಚಿಂತಿನ ವೇದಿಕೆ ಸೃಷ್ಟಿ ಆವಡು ದಾಂಡ ಐಕ್
ಕಾರಣೀಭೂತರು ಮಿಥುನ್ ರಾಯ್ ಪಿಲಿನಲಿಕೆ ಪ್ರತಿಷ್ಠಾನದ ಅಧ್ಯಕ್ಷರ ಜೋರದ ಕೈತಾಡಿ ಸ್ವಾಗತ ಕೊರಡು ಪಿಲಿನಲಿಕೆನ ಒರಿಪಾಗ ಬುಳೆಪಾಗ ಪಂಪನ ನಿಟ್ಟಿಡು ಅನ್ನ ವೇದಿಕೆಲ ಒನ್ಮನೆ ಏಕೆನೆ ಎಲ್ಲಂಜಿದ ದಿನತಾನಿ ಕುಡ್ಲ ನಡಪಾಯರು ಸ್ವಂಚದರೇನು ಎದುಕರೊಂದು ಅರೆಗೆ ಈ ಪೊರ್ತುಡು ಎಂಕಲ್ಲ ಮೋಕೆದ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಎಸ್ ನಮ್ಮ ಪುತ್ತೂರುಡು ಕರಿನ ವರ್ಷ ನಡೆದನಂಚಿನ ಕಾರ್ಯಕ್ರಮಗಳ ಬತ್ತದು ನಮ್ಮ ಪಿಲಿಗೊಬ್ಬ ಒಂಚೆಗಿಲ ಮಾಮಲ್ಲ ಸಪೋರ್ಟ್ ನ ಬಲ್ದನಂಚಿನ ವ್ಯಕ್ತಿತ್ವ ಬಂಡ ಮಿಥುನ್ ರೈ ಈ ಸರ್ತಿಲ ಬಾರಿ ಬೇಗನೆ ಬತ್ತದು ನಮ್ಮ ಕಾರ್ಯಕ್ರಮಕ್ಕೆ ಸಪೋರ್ಟ್ ಮಾಡ್ದೊಂದು ಲೇರ ಬಂಡ ಪಿಲಿ ನಲಿಕೆನೆ ಮಂದದಿನಿ ಪಿಲಿ ಗೊಬ್ಬುಗಳ ಸಹಕಾರ ಕೊರೊಂದು ಲೇರ ಬಂಡ ಕೇವಲ ಎನ್ನ ಕಾರ್ಯಕ್ರಮ ಮಾತ್ರ ಈ ಒಂಜಿ ನಮ್ಮ ತುಳುನಾಡಿಡು ಓಲು ಮಾತ ಇಂಚಿನ ಕಾರ್ಯಕ್ರಮ ನಡಪುಂಡು ಅದಕ್ಕೆ ಸಂಪೂರ್ಣವಾದಿಯನ್ನ ಸಹಕಾರ ಏಪಲ ಉಂಡು ಬಂದು ತೋಚಾದ ಕೊರನಂಚಿನ ಒಂಜಿ ವ್ಯಕ್ತಿತ್ವ ನಮ್ಮ ಮಿಥುನ್ ರೈ ಆರೆಗೆ ಸದಾಕಾಲ ಈ ರೀತಿಯ ತುಳುನಾಡದ ವಿಚಾರನ ಆಚಾರ ಸಂಪ್ರದಾಯನ ವರಿಭಾವನಂಚಿನ ಆ ಮಲ್ಲ ಕಾರ್ಯಕ್ಕೆ ದೇವರ ಆಶೀರ್ವಾದ ಸದಾಕಾಲ ಈ ಪಡ ಬರೊಂದು ನಮ್ಮ ಕುಡ ಸರ್ತಿ ಜೋರಾಯಿನ ತಾಟಿದೊಟ್ಟಿಗೆ ಮಿಥುನ್ ರೈ ಮೇರೆಗೆ ಧನ್ಯವಾದ ಸಲ್ಲಿಸೋಡು ಅಂಚನೆ ಟೀಮ್ ಸ್ವಾಮಿ ಕೊರಗೆಚ್ಚ ಟೀಮ್ ಕುಂಪಳದ ಈ ಒಂಜಿ ಸಂಸ್ಥೆ ಈ ಒಂಜಿ ತಂಡ ಸ್ಮರಣಿಕೆದ ಸ್ವೀಕರಣೆ ಮಾಡ್ತೊಂಡು ಬಂದಕ್ಕೆ ಏನೊಂದಿಲ್ಲ ನನಾತ್ ನಿಗ್ಲನ್ನ ಟೀಮ್ ಹೊಡೆದು ಬೇತೆ ಬೇತೆ ಪರ್ಫಾರ್ಮೆನ್ಸ್ ಬರಡು ತುಳುನಾಡದ ಕಲೆನ ನಿಗ್ಲನ್ನ ಒಟ್ಟಿಗೆ ಪರಿಪಾವನೆಂಚಿನ ಕೆಲಸ ಆವರಣ ಬಂದಕ್ಕೆ ಏನೊಂದು ಟೀಮ್ ಕೊರಗೆಚ್ಚ ಟೀಮ್ ನಮ್ಮ ಸ್ವಾಮಿ ಕೊರಗೆಚ್ಚ ಕುಂಪಳ ಟೀಮ್ಗೆ ಧನ್ಯವಾದವನ್ನು ಸಲ್ಲಿಸಾವಂದಿಲ್ಲ ಗಮನ ಎಂಚ ಉಂಡು ಮಾತೆಲ್ಲ ನಿರೀಕ್ಷೆ ಮಲ್ತೊಂದು ಖಂಡಿತ ಅಂಚಾಂಡ ಆಗಮನ ಎಂಚೆತ್ತೇನೆ ಬಂದು ತೂದಾಂಡ್ ನಿರ್ಗಮನದ ಕ್ಯೂರಿಯಾಸಿಟಿಲ ನಮಕ್ ಮಾತ್ರೆಗಳ ಉಂಡು ಸೊ ಏರೆಗೆ ಮಾತ ಮಲ್ಲ ಕ್ಯೂರಿಯಾಸಿಟಿ ಉಂಡು ಮನ್ಪುಣಗಳು ಒಂದ್ ಜೋರೇನ ಕೈತಾಟಿ ಕೊರದು ನಮ್ಮ ಕುಂಪಳದ ಪಿಲಿದ ನಿರ್ಗಮನಲ್ಲ ನಮ್ಮ ತೂಕ ಮನ್ಪುಣ ಓಕೆ ಒನ್ಸ್ ಅಗೇನ್ ಬಿಗ್ ಕ್ಲಾಪ್ಸ್ ಟುಗೆದರ್ ಜೋರೇನ ಚಪ್ಪಾಳೆ ಎಸ್ಕೆಬಿ ಟೈಗರ್ಸ್ ಕುಂಪಲ
ಏನು ಕುಂಪಲ ಫೋನ್ ಮಾಡಿ ತಂದುಲ್ಲಿ ಏರಿಗೆ ಕುಂಪಲಗ SKB ಟೈಗರ್ಸ್ ಕುಂಪಲ SKB ಟೈಗರ್ಸ್ ಕುಂಪಲ ಚಪ್ಪಾಳೆ ಜೋರಾಗಿ ಬನ್ನಿ. ದ್ವಿತೀಯ ಬಹುಮಾನದ ವಿಜೇತರು ಪುತ್ತೂರ್ದ ಬಿಳಿಗೊಪ್ಪದ 2ನೇ ಇನಾಮ್ ಪಡೆದ ತಂಡ SKB ಟೈಗರ್ಸ್ ಕುಂಪಲ ಸ್ವಾಮಿ ಕೊರಗಜ್ಜ ಭಕ್ತ ವೃಂದ. ಸೊಲ್ಮೇಲು ಅಣ್ಣ ಮುಕ್ಕಳೆಲ್ಲ ಬರ್ರೆ ಉಂಡು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ